ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಒಂಜಿ ಕಂಟೆಂಟ್ ತಿಕ್ಕಡು ಅಂಚರಪ್ಪ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ತೀನಿ. ದಾದ ಪಂಡ ಮುರಡೆ ಒಂಜಿ ಮದ್ವೆ ಓದಿತ್ತಾನೆ ತೂದಿಪ್ಪಾರು ಏರ್ನ ಪಂಡ ಮದ್ವೆಗೆ ರೀಸೆಂಟ್ ಆದ ಪೋಯಿನಿ ಎಂಗಲ್ ಸಾರಿ ಪೂರ ಪಾಡ್ದಿತ್ತ ಬ್ಯಾಂಕ್ ತಾರ ಅಕ್ಕ. ಸೊ ಆನಿ ಎಂಕ್ಲಿಗೆ ಐಸ್ ಕ್ರೀಮ್ ತಿಕ್ಕದಿತ್ತು ಜೊತೆ ಪಂದಿತ್ತು ಲಾಸ್ಟ್ ಒಣಸಾದ್ ಬನ್ನಟ ಒಂಜಿ ಬೇಜಾರ ಐಸ್ ಕ್ರೀಮ್ ತಿಕ್ಕಿದ್ದ ಆರ ಉಲಾಗ ತೂತೇರು ಅಂಚ ಇತ್ತೆಲ್ಲ ಎತ್ತೇರು ಐಸ್ ಕ್ರೀಮ್ ಪಂದಿತ್ತೇರು ನಿಕ್ಲೆಗ್ ಕುಡರೆ ಅಂತ ತಿಕ್ಕನಾಗ ಐಸ್ ಕ್ರೀಮ್ ಕೊಡ್ಪೆ ಅಲ್ಲ ಅಂಚ ಇತ್ತೆಲ್ಲ ಎತ್ತೊಂದುಲ್ಲೇರು ಅಂಚ ಇತ್ತೆ ಬೇಲೆಗಾರು ಜಾಯಿನ್ ಆತೇರು ಬರೋದುಲ್ಲೇರು ಏನ್ ಪನೊಚ್ಚದ ಇಲ್ಲೇರ ಆರು ಕಥ ಒಂದುಲ್ಲೇರು ಎಸಿ ಆಗಿತ್ತೆ ಸೆಕೆ ಸ್ಟಾರ್ಟ್ ಆಯ್ತೆ ಮೂಲೆ ಮೂಲೆ ಉನಸ್ಸು ಕೊಂಚ ಬರ್ಬೇಡೆ ಬೊಕ್ಕ ಮೂಲೆ ಅಲ್ಲೇ ಮೂಲು ಮದಿಮಲ್ ಅಕ್ಕೊಲ್ಲೇರು ಮೂಲು ಮಲ್ಲ ಮನಸಾಂಡೆ ನಾಚಿಕೆದೆ ಅಲ್ಲ ಹೋಗ್ಬೋಡನ ತೆಪ್ಪುಲೆ ಬರೋದಿಲ್ಲ ಕರೆಂಟ್ ಇಂಚೆ ಉಂಡತ್ತ ಕಪ್ಪದ ಇಜ್ಜೆ ಡಬ್ಬದ ಮಲ್ಲ ತೆಲ್ಯ ಕಪ್ಪಿಜ್ಜ ಥ್ಯಾಂಕ್ ಯು ಪಂಡ ಪಂಜೋಡ ಪನೊಚ್ಚಾರು ವಿಡಿಯೋ ತೂಪೇರಂದು ಮಾಮಿ ಬೊಂಬೆ ಹಿಡಿದು ತೂದು ಕಡ ಓ ಥ್ಯಾಂಕ್ ಯು ಪಂಡೇರಕ್ಕ ಅಶ್ವಿತಾ ಬಂದು ಯೂಟ್ಯೂಬ್ ಮಾಡ್ದೇರು ಪ್ರಿಯಾನ ಹಾಕೊಂಡೇರು ಇಜ್ಜಿ ಕಂಡೆ ತೂತಾಗ ನಂಚಿ ದಿಂಚಿ ಬರೋಡ ವೀಡಿಯೋಸ್ ಹಂಗೆ ಬಂದೇರಿ ಮೂಲೆ ಅಲ್ಪ ತಿಂತ ಶಾಪ್ ಇರ್ತಿಲ್ಲ ಥ್ಯಾಂಕ್ ಯು ಬಾಯ್ ಸಿತ್ತೆ ಗಂಟೆ ತಾಂಡು 220 ಆಂಡ್ ಪದಡರೆ ಏ ಪದ ಬಾಡುದು ಪೂರ ಹೆಂಗ್ಲೆ ಓಸಿಡ್ತಿತ್ತು ಅಂದು ನಿಜ ತುಲೆ ಒಂಥರ ನಿಮ್ಗಲ್ ನೆಟ್ಟ ಕುಲೊಂದ ಪಿದಾಯ್. ಹಾಯ್ ಗೈಸ್, ಹಾಯ್ ನಾನು ಬೈದೆ ಬೇಲೆದಲ್ತು ಬತ್ತದು ಒಂದು ಗಂಜಿಪುರ ಬೆಚ್ಚಾಂಡು ಟಾಮಿಗ ನುಪ್ಪು ಪಾಡೆ ಒಂಚೂರು ತಿರ್ಗಾರಂದೆ ಬುಣ್ಣಿ ನುಪ್ಪು ಪಾಡ್ದು ಬೊಕ್ಕ ಪಂಡ ಬುಡ್ದಿತ್ತೆ ನುಪ್ಪು ಪಾಡ್ಯನ ಜಾಯ್ ಬೈದಿಜೆ ಯಾನಿತ ಪಿದಣ್ಣಿ ಯಾನಿನಿ ಏಪಲ ದೊಡಮ ನಡೆ ಪೋಪೆದತ್ತೆ ಇನಿ ಮಾಮಿ ನಡೆ ಅಂಚ ಮಾಮಿ ಪಂಡೇರು ಒಂತೆ ದಿನ ಬಲ್ಲ ಕುಳ್ಳರೆ ಅಂಚ ಇನಿ ಮಾಮಿ ನಡೆ ಅಂಚ ಮೀಯರೆಲ್ಲ ಅಡೆಗೆ ಪೋಪುನ ಅಂದು ಉಂಟು ಮಾಮಿ ಪಂಡೇರು ಬಲ್ಲ ಇಡೆಗೆ ಅಂತ ಸೂಪರ್ ಹೊಡತ ಅಂಚ ಅಡೆಗೆ ಪೋಯಿ ಪನಿ ಬರ್ಸ ಬರೋಂದುಂಡು ಟಾಮಿನ್ ಕಟ್ಟಜ್ಜಿ ಬೊಕ್ಕೊಲ್ಲ ಬತ್ತೆಂಡ ರಪ್ಪ ಬತ್ತು ಕಟ್ಟೋಡು ಬರ್ಸಾತ್ ಏನ್ ಪೋದಿತ್ವೇರಪ್ಪ ಏನ್ ಮೊಬೈಲ್ದ ಚಾರ್ಜರ್ಲ ಕಂದಿಜ್ಜಿ ಶಾಪುಡೆ ಬರ್ಸ ಓಡೆ ಪೋಯಿ ಗೊತ್ತಿಜ್ಜಿ ಬೊಕ್ಕ ತಿಕ್ಕ ಬೊಕ್ಕ ಇನ್ನೊಂಜಿ ಬುತ್ತೊಗುಂಟುಕೆ ಪೋರೆ ಐಕ ಪೋಯಿ ಪಂಡೇರು ನೆಟೇನೆ ಮುಟ್ಟ ಬುತ್ತೊಗು ಅಂಚ ಮೊಬೈಲ್ ಚಾರ್ಜ್ ಒಂಚೂರು ದಿಯೋಡು ಮಾಮಿನ ಇಪ್ಪುಡು ಮೊಬೈಲ್ ಚಾರ್ಜರ್ ಇಟ್ಟು ದಿಂಡ ಪೋಯಿ ನಮ್ಮ ಬತ್ತೆ ಮಾಮಿ ನಡೆ ಮಾಮಿ ಮೀಯರೆ ಪೊತ್ತೇರು ಬೊಕ್ಕ ನೆಕ್ಸ್ಟ್ ಯಾಲ್ ಮೀಪುನು ಬರ್ಸ ಒಂತೆ ಬತ್ತಂದೆ ಜಾಲ್ ಚಂಡಿ ಅಪ್ಪನಾಥ ಬತ್ತಲ್ಲ ಆತಿ ಚೂರಿ ಮೇರು ಮಾಮಿನ ಅಮ್ಮ ದೊಡ್ಡ ಹಾಯ್ ಮಂತ್ಲಿ ಅರೆ ದಾದದ ಅಂದಾಜ ಒಂದಿಜ್ಜಿ ನಾನು ಎರಡು ಹಾತೆ ಒಂದು ಏರ್ಲಾಗ್ತಾವ ಅವು ಯೂಟ್ಯೂಬ್ ಅಂಚ ಅಂಡಲ್ಲ ಸೆಕೆ ಆತೆ ಬರ್ಸ ಆತಂಡಲ್ಲ ಹೋ ಮಸ್ತ್ ಬೇಗಾರ ಒಂದುಂಟು ಅನಾ ಬೊಕ್ಕ ತುಕ ಬೊಕ್ಕ ಇನಿ ಬೂತಕ್ ಪಾರಂಡತೆ ಅಂಚ ಎಲ್ಲ ಮಾಮಿಲ ಪೋಪು ಬೂತಕ್ ಮೀದು ಕುಲೊಂದು ಬಚ್ಚಂಗಾಯ ತಿನ್ನೊಂದುಲ್ಲ
6ನೇ ಕಡೆ ಮಂತೆ ಕಾರ್ಕಿ ನೀರೋ ಒಂದು ಅರೆ ಗೊತ್ತಾಯ್ತು ಈವ್ನಿಂಗ್ದ ಬಚ್ಚಂಕಾಯಿ ಕತ್ತಲ ಗಂಟೆ ಏಲ ಒಂದು ಬತ್ತ ಇನಿ ಮಾಮಿನವಳು ಹಾಯ್ ಫ್ರೆಂಡ್ಸ್ ಒಂದು ನೆಕ್ಸ್ಟ್ ಡೇ ಡ್ಯೂಟಿನಿ ಸಂಡೇ ಪ್ರತಿ ಬೈದೇರು ಬರ್ಡೇಗಲ್ಲು ಗಾಯ್ಸ್ ಮೇಟ್ಲ ಬರ್ತಡೆ ಅಶಿತ ವಿಶ್ ಮಾಡ್ಲೆ ಬರ್ಡೇ ಅಂಚತ್ ಆಯ್ನಾ ಈ ಗುರ್ಚಿ ಹ್ಯಾಪಿ ಬರ್ತ್ ಇಂಚ ಬಂತಿನೇ ಹ್ಯಾಪಿ ನಮ್ದು ಚೇತಕ್ಕಂದು ಇವತ್ತು ಬರ್ತ್ಡೇ ಇವರು 100 ಮಕ್ಕಳನ್ನು ಪೂರ ಜನ ತೂಪೇರಿ ಪರ್ದುಡು ಆ ಲಾಸ್ಟ್ ಜಯಶ್ರೀ ಬಂಡ್ಪಾಲ್ ಈ ಅಶ್ವಿತಕ್ಕನ ಸ್ಟೇಟ್ ಇಂದು ಲಾಗ್ ಬಂದು ನನ್ನ ಮದ್ಮೆ ಅವಲಿ ನನ್ನ ಮದ್ಮೆ ಅವಲಿ ಆಡತ್ತ ಪ್ರಾಯ ಆಡತ್ತ ನನ್ನ ಮದ್ಮೆ ಅವಲಿ ಗಮ್ಮತ್ತು ಗಮ್ಮತ್ತನ್ನ 10 ವರ್ಷ ಬರುದು ಪರಬದಕದ ರೈನ್ ಕೊಟ್ಟು ಕೊಡದಾಗು ರೈನ್ ಕೊಟ್ಟು ಚೆಕ್ ಕಾಲ್ ಮಾಡ್ದೆ ಕಾಂಡೆ ದೇದು ಜೇರು ಕೊಡ್ಡೆಡ್ಕ ಬೊಕ ಲಂಗರ್ ಬೊಕ ಮಂಟಂಕ ತುಲೆ ಜೀವ ತುಲೆ ಹೆಂಚೊಂಡು ಪುಡ್ಕೆನ ತುಲೆ ಹೆಂಚ ಅಂತ ತೋರಾಡು ಮಾರೈದೆ ನಿನ್ನೆ ಮಲೇನ್ ಮಾತಲ್ಲ ಕೇಳಿ ಈ 8ನೇ ಕ್ಲಾಸ್ ಬಾಲ ಅತ್ತವನ ಕೇಂದ್ರ ಜರ ಬನ್ನ ಏನು ಇರ್ದಾದ ಮಲ್ಕೊಂಡು ಹೈಟ್ ಐಚಿಂಡ ಕೇಕ್ ಅಂತೂರಿ ನವಮಿ ಉಂಟಿಯ ಅವೇ ಈ ಫಿಶ್ ಕಣೆಲ್ಲ ಬಂತೀರಾ ಫಿಶ್ ಅವು ಲೇತಲ ಉಪ್ಪುಂಡೆ ಮಾರ್ಕೆಟ್ ಇಡಿಯತ್ಲ ರೈಸ್ ಭಯಂಕರ ಕಾಸು ಮಂದಿರ ಇಂಕನ ಸೇತು ಬಡ್ಡೆಗಲ್ ಪಾಲ್ ಬರೋದು ಬರ್ಡೇ ಹೆಂಗಿನಿ ಗಮ್ಮತ್ತುಂಟು ಅತ್ತು ಬಿರಿಯಾನಿ ಬಾಯ್ ಬಾಯ್ ಹ್ಯಾಪಿ ಬರ್ತ್ಡೇ ಎಡ್ಡಲ್ಲ ಬೈದೆ ಕೇಕ್ ಕೊಡ್ತಾರೆ ಕಾಲ್ ಮಾಡಿದೆ ಅವು ಕೇಕ್ ಉಲ್ಟಾ ಪುಲ್ಟಾ ಕೇಕ್ ಊಟಾಗ್ತದೆ ಪೂರ ತಿರುಗುತ್ತಂದ್ರೆ ಐನೇ ತಿರ್ಗಾ ಅದು ಅವು ಒಯ್ತು ಓಪನ್ ಆರೈತೆ ಪೀಸ್ ಒಯ್ತು ಓಪನ್ ಒಂಜಿ ಪೀಸ್ ಎಂಗಣೆ ಬೆಂಗಣಿ ಥ್ಯಾಂಕ್ ಯು ಅಲ್ಲ ಎಂಕ ಒಂದು ಬ್ರೆಡ್ ಜಾಸ್ತಿ ಬರ್ತದೆ ಗೈಸ್ ಚೇತನ ಬರ್ಡೇದ ಲೆಕ್ಕಡೆ 10 ಗಂಟೆ ಇತ್ತಲ್ಲ ಚುಕ್ಕುಳೆ ಕುತ್ತಕ್ಕದ ನಾನು ಬೇರೆ ಏಪದ ತಿನ್ನಾಗ ಇತ್ತು ನಾವು ಕುಲೆಕ್ಕದ ಅತ್ತೆ 1 ಗಂಟೆ ಅಂಡ್ ಬೊಕ್ಕ ಪಂಚವೇನ ಅಂಡ ಏರು ಪೂರ ದಕ್ಕ ಪೂರ ಬರ್ತೀವಲ್ಲ ಸಾಕು ಜನ ಸಂಡೆ ಸಾಕು ಮಂದಾರ ಹೊಡಿದೈತೆ 2 ಮಾಡ್ತಾರೆ ಅದೇ ಒಂದು ಕೇಕ್ ಅದೇ ಜನ ದಿನೋಲ ಬರ್ಡೇ ಕೊಡ್ಬೋದು ಕೋಡೆ ಒಂದು ಐಸ್ ಕ್ರೀಮ್ ತಿಂತಾಯ್ತಲ್ಲ ಇನ್ನೊಂದು ಕೇಕ್ ನಾನೆಲ್ಲ ಅಕ್ಷತನ ಲೆಕ್ಕ ಹಾಯ್ ಗಾಯ್ಸ್ ಯಾನ್ ಇಲ್ಲಡೆ ಬತ್ತದು ಗಂಜಿ ಗೊಂಜಿ ನುಪ್ಪು ದಿಯೆ ನುಪ್ಪು ಅಂತ ಉಂಡು ಪೊಕ್ಕಲ ದೀನಿ ನಾಯಿಲೆಗ್ ಎಲ್ಲೆಗ್ ಲಾಪಣತ ಪಂಡದು ಅಂಚ ಬತ್ತದು ಡ್ರೆಸ್ ಚೇಂಜ್ ಮಾಡ್ತದು ನುಪ್ಪು ಪುರ ದಿಯೆ ನೆನ ತುಲಿ ಎಂಚಾತೆ ತುಲಿ ಅಂಚ ಬೊಕ್ಕ ಐತೆ ಮಾಮಿನಡೆ ಪೋಡು ಕುಂಟು ಅಂತ ಉಂಡು ಅರ್ಧರ ಏನು ಅರ್ಧ ಪಾಡೋಡು ಅಂಚ ಭಾರಿ ಮೋಜು ಬೇಗ ಮಾತ್ರ ಅಲೆಗಾತಿಜ್ಜಿ ಉಗುರುಡು ಮಾತ್ರ ಪರ್ಕು ಒಬೇನಪ್ನಿಂಕ್ ಅದಮ್ಮೆ ಅದ ಇತ್ತದ ಲಾಗ್ ದಾದನ ಕಂಟಿನ್ಯೂ ಮನ್ಪರ ಒಂದಿಜ್ಜಿ ಒಂಚು ಚೂರು ಮತ್ತದ ಪಾಡೊಂದುಲ್ಲೆ ನಿಕ್ಲು ಚೂರು ಅಡ್ಜಸ್ಟ್ ಮಂತೋನಿದೆ ಪಂಡ ಈಗ ಅಡೆ ಅಪ್ ಆ್ಯಂಡ್ ಡೌನ್ ಆಪಣತೆ ಒಂಚೂರು ವಾತಾವರಣ ಚೇಂಜ್ ಆನಾಗ ನಮ್ಮ ಅವು ಆಪ್ಜಿ ಈ ದಾದನ ಗೊತ್ತುಜಿ ನಾನು ಆಂಡಲ ಟ್ರೈ ಮನ್ಪೆ ವೀಡಿಯೋ ಮನ್ಪರೆ ವೀಡಿಯೋ ಮಂತೊಂದು ಪಾಡೊಂದುಲ್ಲೆ
ತೋರ ಅಜ್ಜಿಗ್ಲ ಅವಳು ಹುಷರಿಜ್ಜಿಗೆ ದಾಲ ಲಕ್ಕುಜೇರು ಅಂತ ಪನೊಂದುಲ್ಲೇರು ಅಂಚ ತೂವೋಡು ಅಂಡ ತೂವರೆ ಪೋಡು ಮುರಣಿಯರ ಪೋದು ಬರ್ತದೆ ಅಪ್ಪಗೊಂತೆ ಹುಷಾರಿತ್ತೇರ ಅವ್ರ ಮೂಲೆ ಲಕ್ಕರೆ ಆಪುಜಿ ಅಂತ ಪನೊಂದಿತ್ತೇರು ಎಂಕಲು ಒಂದು ಖಾಲಿ ಒಂಜಿ ಕೋಣೆತ ಆರೆಗ್ ಅಂಚಿಂಚಿ ಎಕ್ಸಸೈಸ್ ಆಪುಜಿ ಅಂಚಿಂಚಿ ಪೋವಂದೆ ಒಲ್ಲ ಅಂಚ ಆಯ್ನಿ ಇಂದ ಎನ್ನದು ದೊಡಮನಡೆ ಕಡಪುರ್ನಿ ಮೂಲ ಒಂಥರ ಬಂದಿತ್ತದು ದವ ಇತ್ತದು ಅಂಚ ಆದಿಪ್ಪುಂದು ಅಂಡ ಆಡೆ ಪೋದೆ ಬೊಕಲ ಒಂತೆ ದಿನ ಸರಿ ಇತ್ತೇರು ಬೊಕ್ಕ ಕುಡ ಅಂಚೆನೆ ಕೈ ಬರ್ಪುಜಿ ಕಾರ್ ಬರ್ಪುಜಿ ಪಂಡ ಪ್ರಾಯ ಅಂಡತೆ ಅಂಚಾದ ಆದಿಪ್ಪೊಡು ಇತ್ತೆ ಲಕ್ಕರ್ನೆ ಬಂಗ ಒಂದುಂಡಿಗೆ ದುಂಬು ಲಕ್ಕದು ನಿಕಲೆ ತೂದಿಪ್ಪರು ವಿಡಿಯೋಡು ದುಂಬುದ ಪುರ ಲಕ್ಕದಾರ ಅಂಚಿಂಚಿ ಪೋಪೆದ್ನ ಪುರ ಸೊ ಅಂಚ ಅವರ ತೂವರೆ ಪೋಡು ಅಂಚ ಗೈಸ್ ಮೀ ಅಂತುಗುಲಿ ಅಬಾ ಪರ್ನ್ಕೂನು ಕೆಲವರು ಕೋಪಾತನ ಒಂಜಿ ದಿಪ್ಪೆನ್ ಬೊಕ ಬರ್ಪುಜಿ ಒಂತೆ ಪೊರ್ತು ಕೈತಲ್ ಬರ್ಪುಜಿ ಬೊಕ ಕೂಡ ಬರ್ರೆ ಉಂಡು ಸೇಲೆ ಕಟ್ಟಂತು ಅಂಚ ಗೈಸ್ ಓಕೆ ನನ್ನ ಬೊಕ ತಿಕ್ಕುವೆ ಕುಂಟದ್ದು ಪಾಡೋಡು ಇಂಚಿಡು ಬರ್ಸ ತೋಜಿನ ನೆತ್ತಲೆಕ ಬೆದ್ರಾಳು ಬತ್ತಂಗೆ ಎಂಕ ತಿಕ್ಕ ಜೀಪನ್ನಾಗ ಮತ್ತೆ ನೆಟ್ಟೆಲ್ಲ ಬರ್ಪುಣು ನಾಡು ಪೋಂಡು ಗಾಳಿ ಬರ್ಪುಣತೆ ಗಾಳಿ ಒಂದಾದ ಪೋಪು ಅಂಚ ಓಕೆ ನನ್ನ ಬೊಕ್ಕ ತಿಕ್ಕಗ ಹಾಯ್ ಗೈಸ್ ಮಾಮಿ ಅಡೆ ಪೋದು ಒಂದು ಕುಂಟು ಪುರ ಅರ್ದು ಪಾಡ್ದು ಬತ್ತಿನಾಲು ಟಾಮಿನ ಬುಡ್ದಿತ್ತೆ ఆయన ಕಟ್ಟಾರೆ ಅಂದು ಬತ್ತೆ ಅಂಚ ಬರ್ಸ ಬತ್ತಿಜಿ ನಂಗೆ ತೋಜಿನಿ ಮಾತ್ರ ಬರ್ಸ ಬರೊಂದುಂಡಿತ್ತೆ ಪರ ಪನಿ ಬರೊಂದುಂಡು ಅಂಚ ಇನಿತಲ ఒకటి ಈತೆ ನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಅಂಡೊಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದುಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್ ಪನ್ ಬಾಯ್ ಅಂಡಲ್ಲ ಪನ್ ನಿನ್ನದ ಬೊಕ್ಕದಾದ ಆಪನ್ ಬೇಲೆ ಆತೆ ಉಂತರೆಜ್ಜಿ ಕುಲ್ಲರೆಜ್ಜಿ ಮಿತ್ತಲಾಗಿದ ಅಣ್ಣ ಅದು ಪಕ್ಕ ಆಯ್ತಾ ಮಿತ್ತಲಾಗಿವೆ ನಾನು ಟೇಕ್ ಕೇರ್ ಎಲ್ಲ ತಿಕ್ಕ